ತೂಕ ಅಂಗಡ್ದಾಯ ಕೊಂಚ ಫೋನ್ ಮಲ್ಪುಗ ಬರ್ಸ ಅಂತ ಹುಡ್ಪುಜ್ಜಿ ತೂಕ ಎಲ್ಲ ಎಂಡೆಲ್ಲ ಕಟ್ಟುನ ಕಟ್ಟೋಡೆ ಪೆತ್ತಾನ ಅಂಗಡ್ದಾಯ ಕೊಂಚ ಫೋನ್ ಮಲ್ಪುಗ ಕೈಕಾರ್ ಬೂಡ್ದು ಎನ್ನ ಬೆತ್ತದ ದೆಪ್ಪು ನಮ್ಮನ ಸಂಬಂಧದಾನೆ ಅಂಗಡಿ ಗುರ್ತದಾನೆ ದೆಪ್ಪು ಫೋನ್ ದೆಪ್ಪು ಎನ್ನ ಪೆತ್ತದ ಕೈಕಾರು ಪೂರ ಮುದ್ದೆ ಅದು ಹೋತುಂಡು ಕಟ್ಬಾರ್ದು ಏಡ್ದಲ್ಲ ಅಯ್ಯೋ ದೆಪ್ಪುಜಿ ಛೇ ಫೋನ್ ದೆಪ್ಪುಜಿ ರಾತಿ ಜೋಕುಲ್ ಬಕ್ಕ ಫೋನ್ಲ ದೆಪ್ಪುಜಯ ಅಂಡ ಫೋನ್ ಬಿಸಿ ಇಜ್ಜಿ ರಿಂಗ್ ಅವನುಂಡು ತೂಕ ಅಂಗಡಿ ಮಸ್ತ್ ಜನ ದಿಪ್ಪು ತನ್ನ ದೆಪ್ಪೆಂಡೆ ಅಯ್ಯೋ ಫೋನೆ ದೆಪ್ಪುಜಿ ಅತ್ತ ರಿಂಗ್ ಅವನುಂಡು ಹಲೋ ಹಾಂ ಬನ್ನಪ್ಪ ದಾನೆ ಎಂಚುಂಡು ಬರ್ಸ ಭಾರಿ ಬರ್ಸ ಆಗಿ ಆತ ನಮ್ಮನ ಪುಚ್ಚೇರಿಲ ಪೂರ ಮುರ್ಕೊಂಡವರೊಂದುಂಡು ಈಗ ಓದೇರೆ ಭಯಂಕರ ಬರ್ಸ ಬಂಟೋಲ ಪೂರ ಮುರ್ಕುದು ನಿಂಗೆ ಓದೇ ಪೋಂಡೆ ಅವನ್ನ ಬರ್ಸ ಒಂಚೂರತ ಅನ್ನಂದು ಯಾ ಹಾಂ ನಾಟಿ ಅತ್ತ ಇತ್ತೆ ಬಾರಿ ಬರ್ಸ ತಾಡ್ದ ಮಸದ ಮುಟ್ಟ ಉಂಡ ಮಾರ್ಯಾರೆ ಎಂಚುಂಡು ಬೇರೆ ಅಂಗಡ್ಡು ಹಾಂ ಅಂದು ಎಂಜಿನ ಅಂಡ ಗೆರಕಿ ಮೀನು ಉಂಡ ಬರ್ಸಂದಲ್ಲ ಬರಂದ ಉಲ್ದೇರ ಅವೇ ಅಂಗಡಿ ಒಂಜಿ ಮಾಲ್ತದ ನಿಕ್ಕುಲು ಒಂಜಿ ಗೆರಕಿತ್ತನ್ನ ಎಡ್ಡೆ ಗೆರಕಿಗೆ ಅತ್ತ ಬಾರಿ ಎಡ್ಡ ಬೇರಾಗೆ ಹಾಂ ಅದೊಟ್ಟೆ ಅವಿತ ಫಸ್ಟ್ ಆತ ಹಾಂ ಬೊಕ್ಕ ಎಂಚ ರೈನ್ ಕೋಟ್ ಮೀನು ಉಂಡ ಅಂಗಡ್ಡು ಮಲ್ಲ ಮಾತ ಮಲ್ಲಕ್ಕನ ಎಂಕನ್ನ ಬೆತ್ತಲನ್ ಕಟ್ಟ ಅಂದೆ ದಾಲೊಂಜಿ ಆನೊಂಜಿ ಎಲನ್ ಮದಿನ ಕರಿಂಡು ರಡ್ಡು ಆರನೆ ಅಂಡ ಅವು ಬಂಡ ಕೈಕಾರು ಪೂರ ಉಂತುಂಡು ಬೆತ್ತಲದೆ ಅನ್ ಕಟ್ಟೊಂದಿತ್ತನಾತ ಮೇರೆ ಅಂಚಾದು ಒಂಜಿ ಏಡು ಕಟ್ಟಾರ್ಲ ಒಂಜಿ ಮಲ್ಲ ಪೆತ್ತ ಕಟ್ಟಾರ್ಲ ರಡ್ಡು ರೈನ್ ಕೋಟ ಅವಡು ತಿಕ್ಕ ಎಲ್ಲರದು ಕಂಚಿನ ಅಲ್ಪ ರೈನ್ ಕೋಟ್ ಪಾರ್ದೆ ಕಟ್ಟುಂಡು ಬೆತ್ತಲೆ ಮೇರೆ ಹಾಂ ರೈನ್ ಕೋಟ್ ಉಂಡ ಮಲ್ಲ ಉಂಡ ಇಜ್ಜನ್ನ ಇಂಕೆಂಜ ತರ್ಪದಲಾವು ಎಲ್ಲ 10 ಗಂಟೆ ದುಮ್ಮೆ ಇಂಕೆತ್ತ ಎಣ್ಣ ಅಂಡು ಎಲ್ಲಿನೇ ಕನ್ನ ಮಲ್ಲ ತೂದೆಲ್ಲ ಕನ್ನ ಅವಲಾವು ಎಂಜಾನ ಬೇಲೆ ದಾಖಲೆ ಎಂಜಾನ ಮಲ್ಪಾವು ಹಿಂದಿದ ಪೂರ ಇಜ್ಜಾನ ಬೇಲೆ ದಾಖಲೆ ಹುಲ್ಲಾತ ಹಾಂ ಬಯ್ಯನ ಹಾಕ್ಲುಲ್ಲೇರ ಹಾಕ್ಲ್ದ ಎಂಜಾಂಡಲ್ಲ ಅವು ಮಲ್ತದ ಇನ್ನೊಂದು ಪೊಲ್ಲದ ಅಂಡಲ್ಲ ಪೆತ್ತಾಗ ಹಾಪ್ನ ರೈನ್ ಕೊಟ್ಟ ಅವನು ಹಾಂ ಎಂಜಾಂಡಲ್ಲ ಮಲ್ತಕನಪ್ಪ ಅವ ನಿಖಲಿಲ್ಲ ಲೇತುಲ್ಲನ್ನ ನಾಲೆಲ್ಲ ಕಟ್ಟೋಡನ್ನ ದೇರ್ದು ಬೊಟ್ಟೆ ಅಂತ ಉಂಡು ಅಲ್ಪ ಮುಟ್ಟನೆ ಅತ್ತ ಎಂಕ್ಲೆಗ್ಲು ಒಂದು ಸೋಬಾನ ಒಂದೆಟ್ಟು ಜಾಗಿತ್ತು ನೆಡ್ಡೆ ಹಾಪುನು ಸೋಬಾನ ನಮ್ಮ ನೋಕಿಲೇ ದಿನ ಹಾಂ ಐಟ್ ಕಟ್ಟನ ಐಟ್ ಏತ್ಲ ಪಜಿರುಂಡು ಹಾಂ ಮಂಡೆ ಜನ್ನಂದಿ ಎಂಕೆಂಚಲ ಅವ್ರು ರೈನ್ ಕೊಟ್ಟು ಒಂಜಿ ಮಲ್ಲ ಪೆತ್ತ ಕಟ್ಟಾರೆ ಪಾರ್ದಲೆಗ್ ಪಾರ್ದು ಕಟ್ಟನ ಬೀಲ ಪೂರ ಮಲ್ಲೆಜ್ಜಿ ಬೀಲ ಚಂಡೆ ಅಣ್ಣ ಮಲ್ಲೆಜ್ಜಿ ಮಂಡೆ ಮೀ ಪೂರ ಚಂಡೆ ಐಜಿನ್ನ ಅಂಡು ಹಾಂ ಎಲ್ಲ ಕನ್ನ ಅವ ಹಾಂ ಎಲ್ಲ ತರ್ಪ ಆಂಡ ಇನ್ನಿಯೇ ತೂಲ ಮಲ್ಲ ಇತ್ತನ್ನ ಇನ್ನಿಯೇ ದುಡ್ಡೇ ತನ್ನ ಮಲ್ಲೆಜ್ಜಿ ಅವ ಹಾಂ ಸರಿಯಪ್ಪ ಹಾಂ ನಾನು ಬಂದು ಅಂತ ಬರ್ಪುನ ಹಾಂ ನನ್ನೆ ಲೈಟ್ ಎಪ್ಪು ನೋಡು ಹಾಂ ಸರಿ ಕನಲ್ಲ ಹಾಂ ಹ್ಞೂ ಎಂಚಲ ಪೆತ್ತನೆಲ್ಲ ರೈನ್ ಕೋಟ ಅನ್ನೆಲ್ಲ ಪಾರ್ದು ಕಟ್ಟೋಡಿ ನನ್ನ ಪೆತ್ತದ ಕೈಕಾರು ಪೂರ ಉಂತುದು ಇಜ್ಜಿಂದ ಅಂಡ ಪಾಪ ಎಲ್ಲ ನನ್ನ ಎಂಜಿನಲ್ಲ ಐಡಿಯಾ ಮಾಡ್ತದೆ ಎಂಚ ಅನ್ನಲ್ಲ ರೈನ್ ಕೋಟ್ ಪಾರ್ದು ಪೆತ್ತ ನಂಚು ಮೇರ ಕಟ್ಟೋಡಿ ತೂಕ